ನನ್ನಳಿಕೆ ಶ್ರೀಕಾಂತ ಭಟ್ರನ್ನ ಮುಂಜಾನೆ ನಂಬರ್ದಿರ್ಲು. ನನ್ನಳಿಕೆ ಶ್ರೀಕಾಂತ ಭಟ್ರು ಕಂಬಳ ಕ್ಷೇತ್ರಗಳು ಎಲ್ಲಿಯೂ ಸಾಗಡು ನಿರಂತರವಾದ 3 ವರ್ಷ ಚಾಂಪಿಯನ್ ಆಫ್ ಇಯರ್ ಪ್ರಶಸ್ತಿ ಪಡೆದ ನಗರ ನನ್ನಳಿಕೆ ಶ್ರೀಕಾಂತ ಭಟ್ರನಿಗೆ ಒಂದನೇ ಬಹುಮಾನದ ಗೌರವದ ತೀರ್ಪು ಪಡೆದಾಗಲಿ ಬ್ಯಾಂಗ್ಳೂರದ ಕಂಬಳ ಸಿ ಕಂಟಿನ್ಯೂಸ್ 5 ವರ್ಷ ಜೂನಿಯರ್ 2 ವರ್ಷ ಸೀನಿಯರ್ 3 ವರ್ಷ ಕಂಟಿನ್ಯೂಸ್ 5 ವರ್ಷ ಚಾಂಪಿಯನ್ ಆಯ್ನ ದಸರಾ ಇವಾಗ ಇಮ್ಮನ ಅಭಿಮಾನಿ ವರ್ಗನೇ ಕೊರ್ತಿನ ಪುದರ್ ಚಾಂಪಿಯನ್ ಬಂದ್ ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ ಆ ಪೊರ್ತುಡು ಇಪ್ಪುಂಡ ಹುಸೇನ್ ಬೋಲ್ಟ್ ನ ರೆಕಾರ್ಡ್ ಅದಗನೇ ಬೀಟ್ ಮಲ್ತಿತ್ತು ಜಯಕರ್ ಮಾಡಿದ್ರು ಈ ಇಯರ್ಲು ಬೊಕ ಜಯಕರ್ ಮಾಡಿರ್ಲೆಗ್ ಉಂದಾತು ಅಂಚೆ ಜೋರು ಪಂಡ ಇನ್ನ ಮಾ ಬಲಿಷ್ಠ ಇರುಂದು ಬೊಕ ಇನ್ನ ಐಕೆ ತಾಳೊಂದು ಮನಸ ಅಂಡ ಒಂಜಿ 10 ಜನ ಒಯ್ತು ಅಂತಾರ ಬಲ್ಲಿ ಕಲ್ನ ಟೀಮ್ ಎರು ಲಕ್ಕವನವ್ರು ಪಂದಂಡ ಎರು ಲಡ್ಡ ಅರ್ಥ ಉಂಟು ಕಣ್ಣು ಏರು ಲಕ್ಕ ಮಂಡ ಫ್ಲಾಗ್ ತೆರ್ಪನಾಗ ಎರುಕು ಬುಡ್ಪುನ ಎರುಕು ಹಾಕರಡ್ಡು ಅಂಚ ಅವು ಎರು ಫ್ಲಾಗ್ ತೆರ್ತದ ಲಕಂ ಪೋಪ್ನ ತುಂಬೆ ಮೂಜಿ 4 ಪೆಟ್ಟು ಹೊರತಾಪುಂಡು. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಆಫ್ ಪುತ್ತೂರ್ದ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ. ವೀಕ್ಷಕರೇ ನಮ್ಮ ಇನ್ನಿ ನಂದಲಿಕೆ ಉಳ್ಳ ಇತ್ತ ನಮ್ಮ ನಂದಲಿಕೆ ಕಿದೆಟ್ಟುಲ್ಲ ನಮ್ಮೊಟ್ಟಿಗೆ ನಂದಲಿಕೆ ಶ್ರೀಕಾಂತ್ ಭಟ್ರಲ್ಲ ಒಳ್ಳೆಯರು ಸರ್. ನಮಸ್ತೆ. ನಮಸ್ತೆ ಪಣ್ಣ ಸರ್ ಇತ್ತ ನಮ್ಮ ಕಿದೆಟ್ಟುಲ್ಲ ಒಳಂಜಿ ಶ್ರೀಕೃಷ್ಣನ ಪೆತ್ತದ ಪುರ ಮಲ್ತಾರೆ ಸರ್ ದಾಯ್ತೇನೆ ವಾ ಉದ್ದೇಶದಿಂದ ಮಲ್ತಾರೆ ಬಂದು ಒಂದು ಪಂಡ ಈಗ ಕಂಬಳಗ ಪಿದಾಡ್ನಾಗ ದುಮ್ನಾನಿ ಕಂಬಳ ದುಮ್ನಾನಿ ಸುರು ಕಂಬಳ ಪಿದಾಡ್ನಾಗ ಮೂಲು ಭಜನೆ ಬರ ಮಲ್ಪ ಮಾತ ಎಂಗಳ ಟೀಮ್ ಬರ ಸೇರ್ದು ಭಜನೆ ಮಲ್ತದ ದೇವರಿಗೆ ನಮಸ್ಕಾರ ಮಲ್ತದ ಪಿದಾಡ್ನು ಕ್ರಮ ಕಂಬಳ ಪ್ರತಿ ಕಂಬಳ ಪಿದಾಡ್ನಾಗಲ್ಲ ಎಂಗಳು ಕಾಂಡೆ ಮೂಲು ದೇವರಿಗೆ ನಮಸ್ಕಾರ ಮಲ್ತದ ಪೋಪನು ಮುಲ್ಪಾರ್ದು ಪ್ರತಿ ಸೀಸನ್ ಪೋಪನ ತುಂಬಲ ಮೂಲು ಮಾತೆಲ್ಲ ಸೇದ ಭಜನೆ ಮಲ್ಪಾರು ಬೊಕ್ಕ ಪಿದಾಣ್ಣೆ ಕಾಂಡೆ ಪ್ರತಿ ಕಂಬಳ ಪಿದಾಣ್ಣೆ ದೇವರಿಗೆ ನಮಸ್ಕಾರ ಮಲ್ತದ ಎಲ್ಲೇನು ಪೂರ ಅವ್ಲು ಎದುರು ಉಂತಾದ ಮೂಲೆ ಉಂತ ಅಲ್ಲಿ ಉಂತಾದ ಎಲ್ಲೆಲ್ಲ ನಮಸ್ಕಾರ ಮಾಡ್ಬೋದು ಪೋಪನು ಪೂರ ತೋಂದುಲ್ಲ ಸರ್ ಪಂಡ ಎಂಟ್ರೆನ್ಸ್ ಡೇ ಒಂಜಿ ಪೆತ್ತದ ಸ್ಟ್ಯಾಚು ಮಲ್ತ ಬೇತೊಂಜಿ ವಿಡಿಯೋ ಪಂಡಿತ್ತಾರ ಪಂಡ ಅಂಚನೆ ಒಂಜಿ ಶೇಪ್ ಇತ್ತು ಶಿಲ್ಪಿಲ್ ಎತ್ತದ ಆ ಈರ್ನ ಫೋಟೋ ತೋರ್ಸ್ಪದ ಅಂಚನೆ ಮಲ್ತಾರ ಬಣ್ಣ ಏತ್ ಸ್ಟ್ಯಾಚು ಉಂಡು ಸರ್ ಪೂರ ಒಂಜಿ ಇರುತ್ತ 47 ಸ್ಟ್ಯಾಚು ಉಂಡು ಆ ಪಂಡ ಲೈವ್ ಪೆತ್ತ ಎರಡ ಇತ್ತು ನಾವು ದುಂಬು ಸೇಮ್ ಎರಡ ಒಂಜಿ ಡೈರಿ ಇತ್ತು ಐಶ್ವರ್ಯ ಡೈರಿ ಫಾರ್ಮ್ ಅಂತ ಅಪ್ಪನಾಗ ಸೇಮ್ ಪೆತ್ತಲು ಎರಡ ಇತ್ತ ಅಂಚಿನ ಪೆತ್ತಲು ಬೊಕ್ಕ ಕಾರಣಾಂತರ ಆಕ್ಸಿಡೆಂಟ್ ಆಗಿ ಬೊಕ್ಕ ಡೈರಿ ಉಂತವನ ಪೊರ್ತುಡು ಆಯ್ತಾ ಫೋಟೋ ಪುರ ಕಲ್ದಿರುತ್ತೆ ಒಂಜಿ ಶಿಲ್ಪಿಡಕ್ಕೆ ಎನ್ನಾಗ ಇಂಚಿನ ಮಲ್ಪೊರಗೆ ಮಲ್ಪೆ ಬಂಡಿದೆ ಅಂಚಾದ ಕೊರೋನಾ ಟೈಮ್ ಉಡು ಎಂಕ್ ದಾಲ ಬೇಲೆ ಪದ್ನ ಪೊರ್ತುಡು ಎಂಗ್ ಕುಲೊಂದು ಮಲ್ದಿ 2-3 ತಿಂಗಳು ಇರ್ಲ ಇತ್ತಾರೆ ಸರಿ ಸರಿ ಪೋಯಿ ಕಿದೆಗೆ ಪೋಯಿ ಮಾತೆ ಇರ್ಲ ಪರಿಚಯ ಮಲ್ತುಕೊಡ ಸರ್. ಬಟ್ರೆ ಬನ್ಲೆ ಕಿದೆಕ್ ಬೈದ ಇತ್ತ ನಂದಳಿಕೆ ಒಟ್ಟು ಏತ್ ಇರ್ಲಿಲ್ಲ ಒಟ್ಟು 7 ಇರ್ಲಿಲ್ಲ ಪೂರ ಸೀನಿಯರ್ ಐಟ್ ಒಂಜಿ ಪಾಂಡು ಬಂದ್ ಮಸ್ತ್ ಏಜ್ ಆಯ್ನಿರು 23 ವರ್ಷ ಅಂಡ್ ಆಯ್ನ ಇತ್ತೆ ಗಿಡ ಒಂದಿಜ್ಜ ಆಯ್ಗಲ್ಲ ಸೀನಿಯರ್ ಮೋಷನ್ ಕಿದೆತ್ತ ಬೊಕ್ಕ ಪೂರ ಇರ್ಲಿ ಗಿಡಪ್ಪ ಸರಿ. ಇಂಬೆನ ಪರಿಚಯ ಇಂಬೆ ಏರು ಇಂಬೆನ ಪುದರ್ ಇಂಬೆ ಮೋಡೆ ಬಂದ್ ಮೋಡೆ ಪೊಯ್ಸರ್ತಿ ಎಂಚಂಡ ಪೊಯ್ಸರ್ತಿದ ಎಂಕಲ್ಲ ಚಾಂಪಿಯನ್ ಒಂದು ಜೂನಿಯರ್ ಡಿಪ್ನಾಗ ಸಾಲಿಗ್ರಾಮ ಹರಿಕೃಷ್ಣ ಹೊಳ್ಳೆ ಸಬ್ ಜೂನಿಯರ್ ಡಿಪ್ನಾಗ ಐ ಬೊಕ್ಕ ಮುನ್ಕೂರು ಯತೀಶ್ ಅಣ್ಣಗೆ ತಂದೆ ಅಲ್ಪರ್ದ್ ಹತ್ತೂರು ಗುಂಡೆಡ್ಕ ಬೋಳ ಶ್ರೀನಿವಾಸ ಕಾಮತ್ತರ್ಗೆ ತೊಂಡೇರು ಐ ಬೊಕ್ಕ ಅಕುಲ್ ಕಂಬಳ ಉಂತಾವನ ಕೊಟ್ಟರು ಯಾನ್ ನಿಮ್ಮನ್ನು ಪತವಾತದು ಮಸ್ತ್ ಮೆಡಲ್ ಮಲ್ತಾನೆ ಮೇಡಮ್. ಹಿಂಬೆಗೆ ಈಡೆಗೆ ಹಿಂಬೆ ಏಪ ಬರ್ತದೆ ಸರ್ ಪಂಡ ಸುಮಾರು ಒಂಜಿ 2-3 ವರ್ಷ ಈಡೆಗೆ ಏತ್ ಮೆಡಲ್ ಮಲ್ತಿಪ್ಪ ಹಿಂಬೆ ಅಂತ ಅಂದಾಜು ಈಗ ಒಂಜಿ ಸಾಧಾರಣ ಒಂಜಿ 10-12 ಮೆಡಲ್ ಮಲ್ತಿಪ್ಪರೆ ಪಂಡ ಪೋಯ್ಸರ್ಚಿ ಒಂಜಿ 15 ಮೆಡಲ್ ಮಲ್ತೆ ಸರಿ ಲೆಕ್ಕ ಇಜ್ಜಿ ಅಂದ್ರೆ ಒಂಜಿ 10 ಜಾಸ್ತಿ ಮೆಡಲ್ ಮಲ್ತೀವಿ. ಪ್ರಾಯ ಏತಾದಿ ಪಿಂಬೆಗಿತ್ತೆ ಇವಾಗ ಪ್ರಾಯ ಒಂಜಿ 16 ವರ್ಷ ಆದಿತ್ತು 16 ವರ್ಷ ಸ್ವಭಾವ ಮಸ್ತ್ ಪಾಪ ಎಂಬೆ ಇಂಗ ಕಿದೇಟ್ ಪಾಪದಲ್ಲಿ ಪೂರ ಇರ್ಲಿಲ್ಲ ಇನ್ನ ಬಾರಿ ಜೋರ್ದ ಇರಲಿ ಇಂಜಿನಕ್ಕೆ ಕುಲ್ಲರ ಎದುರು ಇಮನೆ ಒಲ್ಪಲ ಕುಲ್ಲರ ಸ್ವಲ್ಪ ನಮ್ಮ ಅವಲಿಪ್ಪ ಅಂದ್
ಅಂಚ ಅಪ್ಪರ್ದು ಎಲ್ಪ ಮೆಟ್ಲು ಮಲ್ತಿಪ್ಪೆ ಸರಿ ಲೆಕ್ಕ ಇಜ್ಜಿ ಮನೆಗೆಲ್ಲ ಮೆಟ್ಲ ದಪ್ಪ ಎಲ್ಲ ಬಾರಿ ಪಾಪ ಪೂರ ಪಾಪ ಆಕಾಶ ಅಂದ್. ಕೊರಿಯನೆ ಪತ್ತೊಂದು ಫೋನ್ ಅಂದ್. ಬಳ್ಳ ಬಿಟ್ಲ ಬುಡಿಯರ್ ಬಂಡ ಅಂದ್. ಹೌದಾಲ ಉಪದ್ರ ಮಲ್ಪಿ ಬಾರಿ ಅಪ್ಪರೆಲ್ಲ ಪಾಪ ಕಿದೇಟ್ಲ ಪಾಪ ತಾಂಕರೆಲ್ಲ ಪಾಪ ಪೂರ ಇರ್ಬೋದು ಪಾರೆಲ್ಲ ಬಾರಿ ಎಡ್ಡೆ ಇಂಬೆನೊಟ್ಟಿಗೆ ಜೋಡಿ ಇರ್ಬೇಟ್ರೆ ಇಂಬೆ ಪಂಡ ಈ ಸರ್ತಿ 3 ಕೋಟಿ ಕಾಟಿ ಉಂಡೆಗಲ್ಲ ಕಾಟಿ. ಅವೇನೆ ಸುರುಟು ಪಾಡುವ ಪೊಯ್ ಸರ್ತಿನ ಮೆಡ್ಲೈನ್ ಇಮಗೆ ಏಜ್ ಆಯ್ನ ದಸರ ಕಡೆ ಕಡೆದ ಕಂಬಳ ಈ ಸರ್ತಿ ಇವಾಗ ಆಪಡ ಇಜ್ಜ ಮನ್ಪಡೆ ಡೌಟ್ ಉಂಟು ಅಂಚ ಅದು ಸುರುತ ಕಂಬಳಾಡು ತೂಪ 10 ಕಂಬಳಾಡು ಎಂಕ್ಲುಂಜಿ ಒಮ್ಮೆನೆ ಪಾಡುವ ಬೊಕ್ಕ ದೊಂಬು ಮಾರ್ಚ್ ಬೊಕ್ಕ ಎಡ್ಡೆ ಜಾಸ್ತಿ ದೊಂಬ ಇಮ ಒಂತೆ ಬಂಗಾವು ಅವಾಗ ಎಂಕ್ಲು ಬೊಕ್ಕ ಎಲ್ಲಿ ಕೊಟ್ಟಿಂಡು ಪಾಡು ಗಿಡ ಉಂಟು ಬಟ್ರೆ ಬನ್ಲೆ ಇಂಬೆನ ಒಂಜಿ ಪರಿಚಯ ಏರ್ ಇಂಬೆ ಇಮ್ಮಿ ಚಾಂಪಿಯನ್ ಕುಟ್ಟಿ ಇಂದು ಚಾಂಪಿಯನ್ ಕುಟ್ಟಿ ಅಂದ್ ಇಂಬೆ ಕಂಟಿನ್ಯೂಸ್ 5 ವರ್ಷ ಜೂನಿಯರ್ 2 ವರ್ಷ ಸೀನಿಯರ್ 3 ವರ್ಷ ಕಂಟಿನ್ಯೂಸ್ 5 ವರ್ಷ ಚಾಂಪಿಯನ್ ಆಯ್ನ ದಸರ ಇವಾಗ ಇಮ್ಮನ ಅಭಿಮಾನಿ ವರ್ಗನೇ ಕೊರ್ತಿನ ಪುದರ್ ಚಾಂಪಿಯನ್ ಬಂದ್ ಕುಟ್ಟಿಂದ ಪುದರ್ ಇವನ ಬೊಕ್ಕ ಸುಮಾರು ಕುಟ್ಟಿಲ್ಲ ಕೂಟಾಡು ಐ ಬೊಕ್ಕ ಹೂ ಕೂಟಿ ಮನಾಗ ಚಾಂಪಿಯನ್ ಕುಟ್ಟಿ ಬಂದು ಮತ್ತೆ ಚಾಂಪಿಯನ್ ಕುಟ್ಟಿ ಆಯ್ತು ಇವಾಗ ಇತ್ತ ಎರಡು ರಾಕೆಟ್ ಮೋಡಿ ಬಂದ್ ಬಂಜಿ ಇರುತ್ತಂಡು ಅವು ಅನಾರೋಗ್ಯ ಒಂಜಿ ತೀರ್ಪುಂಡು ತೀರ್ಪೋಯ್ ಬೊಕ್ಕ ಅವು ಕೊಂಡೊಟ್ಟು ಏರು ಕೊಳಚೂರು ಕೊಂಡೊಟ್ಟು ಸುಮಾರು ಶೆಟ್ನ ಏರುಲ್ಲ ಇಂಬೆ ಇಲ್ಲ 2014 ಬಾರಿ ಮಲ್ಲ ಸ್ಪೀಡ್ ಪಾರ್ದ ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ ಆ ಪೊರ್ತುಡು ಇಪ್ಪುಂಡ ಹುಸೇನ್ ಬೋಲ್ಟ್ ನ ರೆಕಾರ್ಡ್ ಅದಗನೆ ಬೀಟ್ ಮಲ್ದಿತ್ತು ಜಯಕರ್ ಮಾಡಿರೋಳು ಈ ಇಯರ್ಲು ಬೊಕ ಜಯಕರ್ ಮಾಡಿರೋರ್ಲೆಗ್ ಉಂದಾತು ಅಂಚ ಮಸ್ತ್ ಸ್ಪೀಡ್ ಪಾರ್ದೇನೆ ಇರ್ಲು ಪಂಡ ಇತ್ತ ಸ್ಪೀಡ್ ಎಂಚೆತ್ತನ ಬಂಡ ನೆಕಲ್ನ ಈ ವರ್ಣನೆ ಮಲ್ಪರೇನೆ ಆಪುಜಿ ಇತ್ತೆಲ ಮಸ್ತ್ ಜನ ಕಂಬಳ ಪ್ರಿಯರು ಕುಟ್ಟಿನ ರಾಕೆಟ್ ಮೋಡನ ಸ್ಪೀಡ್ ದಂಚಿನ ಸ್ಪೀಡ್ ಕಂಬಳ ಕೂಟಡೆ ಇದ ಮಟ್ಟ ಇಜ್ಜಿ ನನ 20 ಇಜ್ಜಿ ಬಂದ್ಪೆ ಆತ್ಮಲ ಸ್ಪೀಡ್ ಬಲ್ಲಡು ಕುಟ್ಟಿಲ ಮೋಡೆದ ಬಾವು ಸೀನಿಯರ್ ವಿಭಾಗ ಜೂನಿಯರ್ ಇರ್ತದೆ ಜೂನಿಯರ್ ಒಂದು 3 ವರ್ಷ ಚಾಂಪಿಯನ್ ಆಯ್ತು ಸೀನಿಯರ್ ಬದ್ಬೇಕು ಕೂಡ 3-4 ವರ್ಷ ಚಾಂಪಿಯನ್ ಆಯ್ತು ಕಂಟಿನ್ಯೂ ಚಾಂಪಿಯನ್ ಎಂಬೆ ಅಭಿಮಾನಿಗಳು ಚಾಂಪಿಯನ್ ಕುಟ್ಟಿನ ಬದಲು ಈಟೆಗೆ ಬರ್ತದೆ ವರ್ಷ ನಿಮ್ಗೆ ಸುರು ದಿಂಚಿಲ ಎಲ್ಲಿ ದಿಂಚಿಲ ಜೂನಿಯರ್ ಏನಾಗಿಟ್ಟಾದ್ನಿ ಪಂಡ ಬಾರ್ಕೂರ್ ಶಾಂತರಾಮ್ ಶೆಟ್ಟಿ ಹೇಳ್ತಂಡೆ ಅಲ್ತರ್ದ ಬಾರ್ಕೂರ್ ಸದ್ದಣ್ಣಗೆ ತೊಂಡೆ ಅಲ್ಪರ್ದ ಯಾನ್ ಕಂತದ ಕಠಿಣ ಸುರೂತ ಕಂಬಳಡೆ ಫಸ್ಟ್ ಮೆಡಲ್ ಮಲ್ತು ಬರ್ತೀನಿ ಈ ಬ್ಯಾಂಕ್ ಬಾರಿ ಮಾರಿ ಬೋಕೆದವ್ರು ಎಂಕ್ ಮಾತಾಡುತ್ತೆ ಫ್ಯಾಮಿಲಿ ಮೆಡಲ್ ಅನ್ಬಂಡ ಬಾರಿ ಖುಷಿ ಹೈಯೆಸ್ಟ್ ಮೆಡಲ್ ಮಲ್ತು ಹೈಯೆಸ್ಟ್ ಮೆಡಲ್ ಮಲ್ತು ಚಾಂಪಿಯನ್ ಸ್ವಭಾವದಂತೆ ಅಗ್ರೆಸಿವ್ ಬಾರಿ ಜೋರು ದಪ್ಪರ ಗುಡುಪುಜಿ ದಪ್ಪರ ಅಂದಂದ ಸುಲಭ ಹೆಜ್ಜಿ ದಪ್ಪರ ಲಂಚನೆ ಮರಗಟ್ರೆ ಲಂಚನೆ ನುಗ ಬಲ್ಪುನ್ ಲಂಚನೆ ಪೂರ ಇವೇನೆ ಪೂರ ಅಂದ್ ಮಸ್ತ್ ಮೆಡಲ್ ಮಲ್ತು ಕೊಡ್ತೀನಿ ಈ ಸರ್ತಿ ಎಂಬೆ ಅಂದ ಆವೋಡು ಒಂದು ಆಸೆ ಇಂಬೆಗೆ ಜೋಡಿಯರು ಬಟ್ರೆ ಪೋಯ್ ಸರ್ತಿ ಎಲ್ಲಿ ಕುಟ್ಟಿ ಇತ್ತಂಡ ಬೊಕ ಇಮ್ಮನ ಸ್ಪೀಡ್ ಗಾಯ ಬತ್ತಜಿ ಈ ಸತಿ ಬರುವೆ ಉಂಡು ತೂಕ ಪಾಂಡು ಬಂಡ್ ಚಾಂಪಿಯನ್ ಅಂದ್ ಕಂಬಳದ ಪ್ರತಿ ವರಿಯರ್ಲ ಚಿರಪರಿಚಿತ ಬುಧರ್ ಪಾಂಡು ಒಂದು ಇವಾಗ ಮಸ್ತ್ ಅಭಿಮಾನಿ ಇದ್ದಾರೆ ನಮ್ಮ ಇಂಡಿಯನ್ ಮಾತ್ರ ಫಾರಿನ್ ಮಸ್ತ್ ಅಭಿಮಾನಿ ಇದ್ದಾರೆ ಸುಮಾರು 203 ಮೆಡಲ್ ಮಲ್ತಿಂಬೆ ಬಲ್ಲದ ಮಲ್ಲೆಟ್ ಬಲ್ಲದ ಎಲ್ಲಿಟ್ ಅಂಚದ ಮಲ್ಲ ಪುದರ್ ಕಂಬಳಾಡ್ ಬರೀ ತಾಡ್ವೆ ಇತ್ತೆಲ್ಲ ಇತ್ತೆ ಪಾರ್ಜೆ ರಿಟೈರ್ಡ್ ಕುದಿಟ್ ಒಂಜಿ 2-3 ಸುತ್ತು ಗಿಡವ 2-3 ಸುತ್ತು ಅವೇ ಸ್ಪೀಡ್ ಪಾರ್ವೆ ಇತ್ತೆಲ್ಲ ಬೊಕ್ಕ ಏಜ್ ಫ್ಯಾಕ್ಟರ್ ಆಗಿ ಪಾರ್ರೆ ಆಪುಚಿ ಅಂಚದ ಎಂಕ್ ಗಿಡ ಉನ್ಲಜಿತ್ತೆ ಬಂದಾಂಡ ಎಂಕ್ಲ ವೆಟರ್ನರಿ ಡಾಕ್ಟರ್ ಬಂದಿತ್ತೇರು ಎಂಚ ಬಂದಾಂಡ ಏಜ್ ಆಯ್ನ ನಾನು ಗಿಡ ಹೊಡ್ಚಿ ಬಂಡ ಹಾರ್ಟ್ ಅಟ್ಯಾಕ್ ಆಪನ ಚಾನ್ಸ್ ಉಂಡು ಒಂದು ಪಾರ್ನಗ ಬಂದಿತ್ತೇರು ಅಂಚದ ಎಂಕ್ಲಿತ ಗಿಡ ಒಂದಿಚ್ಚ ಒಂಜಿ ವೇಳೆ ಪನ್ನಕ್ಕೆ ಆದ್ ಬೋಂಡ ಎಂಕ್ಲಿಗೆ ಒಂಜಿ ಕ್ಷಮೆನೆ ಇಜ್ಜಿ ಅಂಚ ಗಿಡ ಹಚ್ಚಿ ಬಾರಿ ತಾಡ್ವಿ ಕಿದೆಟ್ಲ ಪೂರ ತಾಡ್ನು ಇಂಬೆಗೆ ದಪ್ಪರೆ ಪೂರ ದಾರಿ ನಡಪಾವ ಸ್ವಿಮ್ಮಿಂಗ್ ಮಲ್ಪಾವ ನಡಪಾವ ಎಕ್ಸೈಸ್ ಪೂರ ಕೊರ್ಪ ಪಿದೆ ಕಟ್ಟುವ ಸ್ವಿಮ್ ಮಲ್ಪಾವ ಕೂಡು ಅಂಚೆನೆ ಪಂಡ ಬೇತೆ ಇರ್ಲಿಕ್ಕೆ ಇರ್ಬೋದು ಅದೇ ಇಂಬೆ ಈಡೆಗೆ ಬತ್ತೆ ಬಿಟ್ರೆ ಈಡೆ 2013 ಒಂದು ಯಾನ ವಿಶ್ವಾಸ್ ಶೆಟ್ಟಿ ಬಂದ ಬರ್ತೀನಿ ಕರಿಂಜೆ ಮೂಡ್ಬಿದ್ದೆ ಕರಿಂಜೆ ವಿಶ್ವಾಸ್ ಶೆಟ್ಟಿ 6 ಕಂಬಳ ಉಂತಾವನ ಬರ್ತಾರೋ ಯಾನ್ ಮಸ್ತ್ ಮೆಡಲ್ ಮಲ್ದೆ ವರ್ಷಲ ಮೆಡಲ್ ಮಲ್ದೆ ಎವರೇಜ್ 4 ಮೆಡಲ್ ಲಾಸ್ಟ್ ಗಿತ್ತ ಈರ್ನ ಪುದಾರ್ಡ್ ಪಾರದನೆ 2014 ಅತೆ ಎನ್ನ ಪುದಾರ್ಡ್ ಕಂಟಿನ್ಯೂ ಪೋಯ್ ವರ್ಷ 3 ವರ್ಷ ಮಟ್ಟ ಮೆಡಲ್ ಮಲ್ದೆ ಪಾರದಿತ್ತೆ 7 ವರ್ಷ ನಿಂಬೆ ಪಾರನ ಉಂತಾದ ಪೋಯ್ ವರ್ಷ ಒಂಜಿ ಮಾತ್ರ ಉಂತಾನೆ ಮೆಡಲ್ ಮಲ್ದೆ ಬನ್ನಿ ಇಮ್ಮೆನ ಪರಿಚಯ ಇಮ್ಮೆ ಮುಕೇಶ್ ಬಂದ್ ಮುಕೇಶ್ ಅಂದ್ ಎರಡು ದುಮ್ಮುಂಜಿ ಮುಕೇಶ್ ಎತ್ತಂಡ ಜೂನಿಯರ್ 2 ಗಿಡಪ್ನಾಗ
ಅವಕ್ಕ ಸೀನಿಯರ್ ಐ ಬೊಕ್ಕ ಏನಪ್ಪ ಜೂನಿಯರ್ ಸ್ವಲ್ಪ ಬಡಕಾಯ್ದಾಗ್ಲಿ ಮಾರದಿತ್ತ ಐ ಬೊಕ್ಕ ಬತ್ತಿನ ಇಯರು ಸಾಧಾರಣ ಮುಖೇಶನ ಶೇಪಡೆ ಉಂಡು ಅಂಚ ಐತನೇ ಶೇಪು ಅಂಚ ಅದು ನೆಕ್ಕಲ ಮುಖೇಶ್ ಎಂದು ಬುದರ್ದೀನಿ ಬೊಕ್ಕ ಒಂಜಿ ಕಮಲಗೂಡ ಒಂಜಿ ಲೆಜೆಂಡ್ ಇಯರ್ ಉಂಡು ಮುಖೇಶ್ ಎಂದು ಕಾರ್ಕಳದ ಜೀವನದಾಸ್ ಅಡ್ಡೆ ಅಂತ ಮುಖೇಶ್ ಇಂಕ ಬಾರಿ ಮೋಕೆದೇರು ಎಂಕು ಬಾರಿ ಮೋಕೆ ಬಂಡ ಮಸ್ತ್ ಮೋಕೆ ಇಂಕ ಇಟ್ಟು ಎನ್ನ ಈತಿ ಇರ್ಲ ಜಾಸ್ತಿ ಮೋಕೆ ಇಂಕ ಇಟ್ಟ ಓಕೆ ಇಂಕ ಒಂಜಿ ವರ್ಷ ಒಂಜಿ ಸುಮಾರು ಕಂಬಳ ಮೆಡ್ಲ್ ಮಲ್ತು ಹೊರ್ತರು ಈಗ ಒಟ್ಟು ಗಿಡದಿತ್ತ ಕಾರ್ಕಳದ ನಂದಳಿಕೆ ಅಲ್ಲ ಇಂಕ ಒಟ್ಟು ಗಿಡದಿತ್ತ ಎಂಕಲ್ನ ಪಾಂಡುಗು ಆ ಮುಖೇಶನ್ ಪಾಡ್ದು ಗಿಡದ ಸುಮಾರು ಪುತ್ತೂರುಡು ಮೀಯಾರಡು ಸುಮಾರು ಕಡೆ ಮೆಡ್ಲ್ ಬಂದ ಅಂಚ ಅಂದ ಒಂಜಿ ಉಂದೆಟ್ ಬೊಕ ಇಮ್ಮೆ ಮುಖೇಶ್ ಬಂದ್ ಒಂಜಿ ಪುದರ್ಡೆ ಕೊಂಚ ಒಂಜಿ ಪ್ರೀತಿ ಅಂಚ ಅದು ಈ ಪೊಯ್ ಸರ್ತಿ ಸಾಧಾರಣ ಈ ಟೈಮ್ ಮರಿಯಲ್ಡೆ ಪದ ಮಾತ್ರ ಕಟ್ ಮಾಡಿದ್ ಪುದರ್ ಬೊಕ ಮುಖೇಶ್ ದಿಕ್ಕಂದ ಮುಖೇಶ್ ಪುದರ್ ಲಕ್ಕಿ ಪುದರ್ ಲವ್ ಪ್ರಾಯ ಒಂದ್ ಬಂದ್ ಲತ್ತಿಯರು ಒಂದು ಸೀನಿಯರ್ ಆದ್ ಒಂಜಿ ವರ್ಷ ಏನಾತಿ ಲಾಸ್ಟ್ ಇಯರ್ ಒಂಜಿ ಕೂಲಿ ಇತ್ತುಂಡು ಕಂಡೆ ಕಂಬಳ ಮುಟ್ಟದ ಸೀನಿಯರ್ ಮೆಡ್ಲ್ ಎತ್ ಮಲ್ತೆ ಒಂದು ಮೆಡ್ಲ್ ಪೋಯ್ ಸರ್ತಿ ಇಂಚಿನ ಬಂಡ ಎಂಕಡೆ ಮಸ್ತ್ ಮುಜ್ಜೊತೆ ಪೋಪನ ದಸರ ಇಂಬಾಗ ಎಂಕಲ್ನ ಎ ಇರ್ಲು ಒಂದು ಬಿ ಒಂದು ಸಿ ಸಿ ಎದಿ ಬಂದಿತ್ತು ಮುಖೇಶ್ ಪೂರ ಇರ್ಲಿತ್ತ ಎಂಕಲ್ಲ ಎಲ್ಲಿ ಗುಟ್ಲ ಪಾರದಿತ್ತು ರಾಜಗೆಲ್ಲ ಪಾರ್ದ ಅಂಚ ಒಂಜಿ ಸರ್ತಿ ಚಾಂಪಿಯನ್ ಗುಟ್ಟಿಗೆಲ್ಲ ಪಾರದಿತ್ತ ಅಂಚ ಎಲ್ಲಿ ರಾಜಗೆಲ್ಲ ಪಾರದಿತ್ತ ಅಂಚ ಐಕೆ ಪೂರ್ಣ ಬುಡು ಹೊರಡಾಪುಡು ಅಂಚ ಪೋಯ್ ಸರ್ತಿ ಕಕ್ಕೆ ಬದೋಡು ಮೋಡನೊಟ್ಟು ಫಸ್ಟ್ ಮೆಡಲ್ ಮಲ್ದೆ ಐತೆ ನೆಕ್ಸ್ಟ್ ಬೆಂಗಳೂರು ಫಸ್ಟ್ ಮೆಡಲ್ ಮಲ್ದೆ ಬೆಂಗಳೂರು ಐ ಬಕ್ಕ ಒಂಜಿ ರಡ್ಡು ಓಲಾ ಸೆಕೆಂಡ್ ಮಲ್ದೆ ಸೆಕೆಂಡ್ ಬಂದ ಫಸ್ಟ್ ಸೆಕೆಂಡ್ ಇಂಜಿ ತೇಮಂಡ ಫೈನಲ್ ಎಂಕಲ್ಲ ರಡ್ಡು ಜೊತೆ ಎಲ್ಲ ಫೈನಲ್ ದಸರ ಒಂಜಿ ಫಸ್ಟ್ ಒಂಜಿ ಸೆಕೆಂಡ್ ಆವಡೆ ಅಂಚ ಅಂಚ ಒಂಜಿ 4 ಮೆಡಲ್ ಮಲ್ದೆ ಪೋಯ್ ವರ್ಷ ಈ ಸರ್ತಿ ಜಾಸ್ತಿ ಮಲ್ಪೆ ಬಂಡ ಈ ಸರ್ತಿ ಮಾ ಬಲಿಷ್ಠ ಆತೆ ಪೊಯ್ ಸರ್ತಿ ತಾಡೊಂದಿತ್ತು ಇದು ಬಾರಿ ತಾಡ್ವೆ ಸ್ವಭಾವದಂತೆ ಜೋರುಲ್ಲೆ ಮಸ್ತ್ ಜೋರುಲ್ಲೆ ಚೂರತ್ ಮಸ್ತ್ ಜೋರುಲ್ಲೆ ಒಂದು ಪಾಂಡು ಬಲಿಟ್ ಕಟ್ಟೆ ದಸರಾ ನಾನೇ ಗೊತ್ತು ಜಿಂಗ್ಲಿಗೆ ಅಂಡ್ ಪಂಡ ಪಾಂಡು ಮಸ್ತ್ ತಾಡ್ನೆ ಇರು ಆಯ್ತ ಬಲಿಟ್ ಅವೇನೇ ತೋಂದಿಪ್ಪುಡು ಜನಕ್ಕೆ ಬಂದಾಗ ಯಾವ ತಾಡುಡು ಅಂಚನೆ ಎಲ್ಲ ಆದಿಪ್ಪುಣ ಚಾನ್ಸ್ ಉಂಟು ಒಂಜ ಆಯ್ತು ಸ್ವಭಾವನ ಎಗ್ರೆಸಿವ್ ಗೊತ್ತುಜಿ ಅಂದ್ ಅವೇ ಮಸ್ತ್ ಸರ್ತಿ ಈಗ ಸಾಲ ಬಿಡ್ದು ಕಮ್ಮಿ ಇಮೆ ಎಲ್ಯ ಗುಟ್ಟಿಂದ ಎಲ್ಯ ಗುಟ್ಟಿ ಚಾಂಪಿಯನ್ ಗುಟ್ಟಿ ಎಲ್ಯ ಗುಟ್ಟಿ ಇಮೆ ಇಂಚ ಬಂದಾಂಡ ಆಜಿ ಪರೋಟು ಇಪ್ಪುನಗನೆ ಮಾರೂರು ಬಿರ್ನೊಟ್ಟುದಾಯರು ಒಂದು ಆಜಿ ಪರೋಟು ಇಪ್ಪುನಗನೆ ಇಂಕಲ್ಲ ಮೋಡ ಪಾರ್ದು ಸುಮಾರು ಮೆಡ್ಲು ವಾಲ್ನೆಟ್ ಪಂಡ ಆರಡಯಾನ ಕೇಂಡದು ಆರು ಪಂಡಿತೇರು ನಿಕಲ್ಲ ಮೋಡೆ ಎಡ್ಡೆ ಇರುವತ್ತ ಬೊಕ್ಕ ಮಲ್ಲ ಸ್ವೀಟ್ ಇರುವತ್ತ ಎನ್ನ ಬಾಲೆಕಂಜಿ ಪಾರ ಪಂಡಿತೇರು ಅಂಡಲೆ ನಾನು ರಿಕ್ವೆಸ್ಟ್ ಮಾಡ್ತದ್ದು ಇಂಕೊಂಚ ಪಾರು ಒಂಜಿ ಪಾರ್ನ ದೇಕಿ ಬರ ತೂದು ಮೋಡನೊಟ್ಟು ಪಾರು ಒಂದಿತ್ತು ಫಿನಿಶಿಂಗ್ ಎಲ್ಲ ಮಲ್ಲ ಅಂಚ ಅದು ಮೋಡನೊಟ್ಟು ಪಾರ್ದು ಸುಮಾರು ಆ ವರ್ಷ ಪೋಯ್ ವರ್ಷ 5 ವರ್ಷ ಮಸ್ತ್ ಮೆಡ್ಲ್ ಮಲ್ದ ಮಗ ಸಾಧು ಸ್ವಭಾವ ಈತ ಮಲ್ಲ ಎರು ಅಂಡಲ್ಲ ಮಲ್ಲ ಪೋಖ್ರಿ ಗಿರಿದಾಲ ಹಚ್ಚಿ ಮಗ ತಿನ್ಪ್ಲೇಟ್ ಲಂಚನ್ ಏನ ಮಂಡಲ ತಿನ್ಬೋಡು ತಿನ್ಪ್ಲೇಟ್ ಒಂಜಿ ಮಲ್ಲ ಒಂದು ಪ್ಲಸ್ ನೆಟ್ ಮಗ ದಪ್ಪನೆಲ್ಲ ಚೂಜ್ ಗಂತ್ರ ಒಂಚೂರು ಮೈನಸ್ ಉಂಟು ನೆಟ್ ಎಂಚ ಮಂಡ ಕೇನೆಡ್ಲ ಒಂದು ಜೆಪ್ಪುನು ಅಂಚೂರು ಅಂದ ಒಂಜಿ ಕಂಬಳದ ಇರ್ಲೇಡ್ ಆ ಸ್ವಭಾವ ಇಪ್ಪರ ಬಲ್ಲಿ ಲೇಟ್ ಆಂಡ ಕಷ್ಟ ಲೇಟ್ ಆಂಡ ಮಸ್ತ್ ಅಂದ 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 ಅವು ಎದುರು ಪಾಲಗಳು ಐತೆ ಬೆನಿಫಿಟ್ ತೊಗೊಂಡಿದ್ರು ದಯ ಬಂದಂಡ ಒಂದು ಜೆಪ್ಪುನು ಬಂದು ಗೊತ್ತಿದ್ ಬೊಕ್ಕ ಮಸ್ತ್ ಬರ್ತು ಮಲ್ಪೇರು ಅಂಚ ಕೆಲವು ಮೈನಸ್ ಆತಂದ ಈ ಸರ್ತಿ ತೂಕ ಪಂಡ ಪೋಯ್ ಸರ್ತಿ ಜೂನಿಯರ್ ಸೀನಿಯರ್ ಬತ್ತಿನ ಇರು ಅಂಚದ ಈ ವರ್ಷ ಕರೆಕ್ಟ್ ಆವು ಧೈರ್ಯ ಪಾರ್ ಒಂದು ಪೋಯ್ ಸರ್ತಿ ಸುಮಾರು ಮೆಡ್ಲ್ ಮಲ್ತದೆ ಒಂಜಿ 5 ಮೆಡ್ಲ್ ಮಲ್ತದೆ ಪೋಯ್ ಸರ್ತಿ ಟೋಟಲ್ ಏತ್ ಮಲ್ತಿ ಟೋಟಲ್ ಮೋಡನೊಟ್ಟುಲ ಮೆಡ್ಲ್ ಮಲ್ತದೆ ಒಂಜಿ 4 ಆಜ್ ಮಲ್ತದೆ ಪೋಯ್ ಸರ್ತಿ 4 ಮೆಡ್ಲ್ ಸೆಕೆಂಡ್ ಬಂಡ ಫಸ್ಟ್ ಇಂಕ್ಲು ಐಕೆ ಮಲ್ತಿದ್ದೀನಿ ಏಕೆ ಒಂದು ಈಪ್ನಾಗ 2ನೇ ನಂಬರ್ ಸೆಕೆಂಡ್ ಮಂಗಳೂರು ಬಿ ಎ ಬಿ ಆದಿಪ್ನಾಗ ಇಮ್ಮೆಲ್ಲ ಮುಖೇಶ್ ಮುಲಿಪ್ನ ಇರ್ಕ್ಲೆ ಮಾತ ಸರ್ತಿ ಒಂಜೊಂಜಿ ಮೆಟ್ಲು ಮಾತಾಡಲ್ಲ ಕುಟ್ಟಿ ಒಂಜಿ ಆತಜಿ ಚಾಂಪಿಯನ್ ಕುಟ್ಟಿಗೆ ದಾಯಗ ಆತಜಿ ಬಂದಂಡ ಬೆಂಗಳೂರಿನ ಕಂಬಳ ಎಂಕ್ಲು ಬುಡುಗೋರಿಯ ಐಬ ಒಂಜಿ ಐನಾಜಿ ಕಂಬಳ ಎಂಕ್ಲೆಗೆ ಬುಡುಗೋರಿ ಅದಕ್ಕಂಡು ಇರ ಫೇವ್ರೇಟ್ ಇರ್ಬೇಕು ಅಂದ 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 ಅಂಚ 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 ಅದು ಏನಲ್ಲ ಬರಲ್ಲ ಈ ಬುಡು ಕೊರಡೆ ಬೇಜಾರು ಆದಿಪ್ಪ ಅಂದ ಅಂದ ಮಸ್ತ್ ಆತಂದ ತೂಕ ಈ ಸರ್ತಿ ಉಂಡು ಪಾರೆ ಇವೆ ತೂವಾರೆ ಮಹಾಬಲಿಷ್ಠ ಅಂಡಲ್ಲ ಸ್ವಭಾವ ಬಾರಿ ಸಾದಿಯರು ಅಂದ್ ಇಜಿಂದಂಡ ಈತ ಮಲ್ಲ ಇರುತ್ತ ಮುಟ್ಟ ಈದ್ ಬರಿಯ ಕುಲ್ಲರೆ ಸುಲಭ ಇಜ್ಜಿ ಬುಡ್ಪುಜ ಇರ್ಲು ಮಸ್ತ್ ಲತ್ತ ಮುಖೇಶ್ ಅದು 1 ವರ್ಷ ಮಲ್ಲ ಲತ್ತಿಯರು 1 ವರ್ಷ ಸೀನಿಯರ್ ಆದ 2 ವರ್ಷ
ಬಟ್ರೆ ಇಂದು ಈ ಎರುತ್ತ ಬಗ್ಗೆ ಆಗ್ತೈತೆ ಈ ಕಂಬಳಡ್ ಈ ಎರುತ್ತ ಪುದರ್ ಸೆಲೆಕ್ಷನ್ ಪೂರ ಎಂಚ ಉಬಿತೆ ಕುಟ್ಟಿ ಮುಕೇಶ್ ರಾಜಿ ಅವು ಇಂಚ ಮಂಡ ಇತ್ತ ಇಂಬೆ ಎಲ್ಲಿ ಕೊಟ್ಟಿ ಆಯ್ ಚಾಂಪಿಯನ್ ಕೊಟ್ಟಿ ಅಂದ್ ದೇ ಬಂದಾಂಡ ಎಂಕಲಲ್ಲಿ ಪುದರ್ ಪೋಯಿನ ಎರು ಇಪ್ಪುನಾಗ ಅವೇನೇ ಈಗ ಮನ್ಪು ಮಾತೆಲ್ಲ ಇಲ್ಲಿ ರಾಜಿ ಮಲ್ಲ ರಾಜಿ ಇಲ್ಲಿ ಕೊಟ್ಟಿ ಮಲ್ಲ ಕೊಟ್ಟಿ ಮಲ್ಲ ಬಾಂಡು ಎಲ್ಲೆ ಬಾಂಡು ಅಂಚನೆ ಎಂಕಲ್ ಎಂಕಲ ಜವಂಡ ಅಭಿಪ್ರಾಯ ಅಂದ್ ಬೇತೆ ಪುದರ್ ಉಂಡತ್ ಮರ ದೀಕ ಬಂಡ ಅವ್ರು ಕೇಳಿ ಇಜ್ಜಿ ಎಲ್ಲಿ ಕೊಟ್ಟಿದೆ ಈಗ ಎಲ್ಲಿ ರಾಜಿ ಪಂಡ್ಲೆ ಇಂಬೆನ ಪರಿಚಯ ಇಮ್ಮೆ ರಾಜಿ ರಾಜ ಬಂಡ ಪೊರ್ಲು ಸುಂದರಿ ಪಂಡ ಇನ್ನ ರಾಜನಕ್ಕ ನಿಂಬೆ ಇವನ ಬುದ್ಧಿ ಲಂಚನೆ ಬಾರಿ ಜೋರ್ದೇರು ಜೋರು ಪಂಡಂಡ ಇನ್ನ ಮಾ ಬಲಿಷ್ಠ ಇರುಂದು ಬೊಕ ಇನ್ನ ಐಕೆ ತಾಳೊಂದು ಮನಸ ಅಂಡ ಒಂಜಿ 10 ಜನ ಒಯ್ತು ಅಂತಾರ ಬಲ್ಲಿ ದಯಬಂದ ಆಯ್ತು ಕಂಟಿ ಎಲ್ದಲ್ಲಿ ಅರ್ಧ ಮುಡಿದಿನ ಕೊಟ್ಟು ಕಂಟಿ ఒక కొమ్ము లంచనే ఈత పొర్లుద కొమ్ము ఈత ఉద్ద కొమ్ము కమల కూటడే ఇచ్చి ఒక పోయి సత్తి ఇంక్లే ఇంచాదమంಡ ನೆಕ್ 5 ದುಮ್ಮುದ ಒಂಜಿ ನೂಜಿ ಪಾಡಿದ ಒಂಜಿ ಎರಡು ಪಾರ್ದೆ ಮಸ್ತ್ ಮೆಡಲ್ ಮಲ್ದ పోయి ವರ್ಷದ 5 ದುಮ್ಮುದ ವರ್ಷದ ಚಾಂಪಿಯನ್ ಇರಿಂಬೆ ಇಂಬೆ ಮಲ್ಲರಾಜೆ ಅಂದ್ ಮಲ್ಲರಾಜೆ ಅಂದ್ పోయి ವರ್ಷ ಇಂಕ್ ಇಮ್ಮಗ ಆಪುನ ಏರು ಎರಡು ಇಜ್ಜಾಂಡ್ ಅಂದ ಅವು ನೂಜಿ ಪಾಡಿದಗಳು ಬೇತನೆ ಗಿಡತ್ತೇರು ಅಂಜದಿ ಇಮ್ಮಡೆ ಎಂಕಲ ಎತ್ತಿನ ಏರು ನೆತ್ತ ಕೊಮ್ಮುಗು ಮುಟ್ಟ ಪೋಯಿಜ ಒಂಜಿ ಎಲ್ಲಿ ರಾಜೆ ಉಂಡು ಒಂಜಿ ಅಂದ ಪಾಂಡ್ ಒಂಜಿ 4 ಮೆಡ್ಲು ಮಲ್ತುಂಡು ಪೊಯ್ ಸರ್ತಿ ಮಲ್ನಂದ 4 ಮೆಡ್ಲು ಮಲ್ದ ಪೊಯ್ ಸರ್ತಿ ಏ ಬಿ ಮೂಜಿ ಅನಗಲ ಐಟ್ ಒಂಜೆಟ್ಟು ಒಂಜಿ ಸರ್ತಿ ಇಮೆ ಎತ್ತೆ ಇನ್ನ ಕುಡ್ಲದ ಕಂಬಳಡ ಅಂದಂದ ಇಮೆ ಎತ್ತೆ ಇಮ್ಮಗ ಪೊಯ್ ಸರ್ತಿ ಎಂಗ್ಲಿಗೆ ನ್ಯಾಯವಾಯಿನ ಏರು ಮತ್ತಡ್ ಗಿಡ ಏರು ತಿಕ್ಕಿಜಿ ತಿಕ್ಕಿಂಡಲ ಈತ ಮಲ್ಲ ಕೊಂಬುದ ನೆತ್ತ ಮುಟ್ಟ ಐಕಲು ಗಿಡವನ್ನ ಇರ್ಲು ಮುಟ್ಟ ಪೋಯ್ಯ ಅಗೇಲೆ ಬರುದು ಭಾರಿಯ ಅಂಚಾದ ಎಂಗ್ಲೆ ಮಸ್ತ್ ಮೈನಸ್ ಅಂಡ್ ಈ ಸರ್ತಿ ಕುದೀಟೆ ಒಂಜಿ 2-3 ಏರ್ಲು ತೂತ ಅನ್ ಪಾರ್ದ ಸೆಟ್ ಮಲ್ತದ್ದು ಈ ಸರ್ತಿ ನೆಕ್ ಮೆಂಡು ಮಲ್ಪಡೊಂದು ಉಂಟು ಬಾರಿ ಜೋರ್ದೇ ಇರುಂದು ಪ್ರಾಯ ಹತ್ತಿ ಇರುಂದು ಸೀನಿಯರ್ ಆದ ಒಂಜಿ 4 ವರ್ಷ ಏನಾತೆ ಸೀನಿಯರ್ ಆದ ಸ್ವಭಾವ ಜೋರು ಮಸ್ತ್ ಜೋರು ಚೂರತ್ ಪುದ ಬುಟ್ರೆ ಲಂಚನೆ ಬಾರಿ ಕಷ್ಟ ತಪ್ಪರೆಲ್ಲ ಕಷ್ಟ ತಾಂಕರೆಲ್ಲ ಕಷ್ಟ ಪೂರೆಲ್ಲ ಕಷ್ಟ ಕಮಲ ಮರಗಟ್ಟೆಲ್ಲ ಕಷ್ಟ ಗಂತಡ್ಲ ಕಷ್ಟ ಪೂರ ಅಂದ ಅಂಡ ಮೆಡ್ಲು ಮಲ್ಪೆ ಬಾರಿ ಪೊರ್ಲುದೇ ಇರುಂದು ಕಮಲ ಕೂಟಡೆ ಈ ಶೇಪ್ದ ಈತ್ ಪೊರ್ಲುದ ಕೊಂಬುದ ಇರು ಇಜ್ಜಿ ಅಂದ ಈತ್ ಮಲ್ಲಕ್ಕಿದೆ ಏಪ ಕಟ್ಟೇರು ಬಟ್ರೆ ದುಂಬು ದುಂಬು ಬಂಡ ದುಂಬುಗೆ ತೊನ್ನಗನೆ ಎಂಕುಲು ಒಂದು ಇತ್ತುಂಡು ಕಿದೆ ಅವನ ರಿನೋವೇಷನ್ ಮಲ್ತ ಎರ್ಮಲ್ ರೋಹಿತೆ ಗಡ್ರಿಂದ 6 ಕಾಡು ದಿನ ಕಿದೆ ಒಂದು ಜಾಗ ಪೂರ ಆರ್ನ ಕಾರಣಾಂತರ ಮಾರದು ಪೋನಗ ಕಿದೆ ಇತ್ತುಂಡು ಕೊಂಚ ಹೈಟ್ ಮಲ್ತ ಪೊಡ್ಲು ಮಲ್ತ ಕಂಬ ಕಂಬ ಬಿಟ್ಟು ಬಾರಿ ಮೊಕ್ಕೆ ಅಂದ್ ಕೊಡಿಯಾಡ ಒಂಜಿ ಸಾಧಾರಣ ಒಂಜಿ ಇನ್ನ 1000 ಕಂಬದ ಬಸದಿ ಪುಂಡ ಆಯ್ತು ನೆಕ್ಸ್ಟ್ ಕಂಬ ಪುನ ಎನ್ನಲ್ಲೇ ನೂರೆಲ್ಲ ಜಾಸ್ತಿ ಉಂಟು ಅಂದ್ ಹಂಚದು ಒಂತ ಹೈಟ್ ಮಲ್ತ ಬಂಡ ಸೆಕೆ ಬರ್ತವು ಡೌನ್ ಇತ್ತ ಸೆಕೆ ಬಂದ ಹೈಟ್ ಮಲ್ತದ ಮತ್ತೆ ಖಂಡಿ ಮಲಮಲ್ಲ ಪ್ರದೀಯ ರಿನೋಟ್ ಮಲ್ತೀನಿ ದಾದಾಪುರ ಫೆಸಿಲಿಟಿ ಕೊಡ್ತಾರೆ ಬೆಟ್ರೆ ಬಂಡ ಅಲ್ಪ ಒಂದು ಸ್ವಿಮ್ಮಿಂಗ್ ಪೂಲ್ ಉಂಟು ಎರ್ಲೆಗೆ ಹತ್ತವು ಬಂಡ ರಾತ್ರಿ 3-4 ಪಂಪ್ ನೀರ್ಲ ಬತ್ತ ಈಗ ಬೋರ್ ಉಂಡು ಪಗಿಲನಾಗ ಪೂರ ಕೊಡಿ ಕಡೆ ಪೂರ ತೋಟಗ ನೀರ್ ಬಿಡ್ಪ ಐಟ್ ಎಂಚ ಬಂದ ಅಂಡ ತಿತ್ತು ಒಂಜಿ ಗೇಟ್ ವಾಲ್ ಚಾಲ್ ಮಲ್ತಿ ಒಳ್ಳೆ ತಿತ್ತ ತೋಟಗ ಇನ್ನ ಒಂದೇ ಟೈಪ್ ಹೋಗ್ಬಿಡು ಗ್ರಾವಿಟಿ ಟೈಪ್ ಹೋಗ್ಬಿಡು ಅಂದ ಪೂರ ಪಂಪ್ ವಾಡುಂದಿಜ್ಜಿ ಐಕೋಸ್ಕರ ಅಂದ ಬೊಕ ರಾತ್ರಿ ಎಂಕ್ಲೆ ಪೂರ ಇನ್ನ ಸ್ಪ್ರಿಂಕ್ಲರ್ ಪೂರ ತೋಟ ಚೇಂಜ್ ಮಲ್ಪರೆ ಆಪಿಜ್ ಬಂದ್ಬಿಡು ಉದ್ದೇಶ ಪೂರ ಪಂಪದ ನೀರ್ಲ ಈಗ ಟ್ಯಾಂಕಿ ಪಾಡ್ನು ಟ್ಯಾಂಕಿ ಪಾಡ್ದು ನೆಕ್ಸ್ಟ್ ಡೇ ಪೂರ ಖಾಲಿ ಮಾಡ್ಕೊಂಡು ಎರ್ಲೆಗೆಲ್ಲ ಹಾಕ್ಬಿಡು ನೀಂದರೆಲ್ಲ ಹಾಕ್ಬಿಡು ಅವತ್ತನ ದಾದಾಪುರ ಫೆಸಿಲಿಟಿ ಬೆಟ್ರೆ ಮುಲಿ ಎರ್ಲೆಗ್ ಫ್ಯಾನ್ ಪಾಡ್ದ ಬೊಕ್ಕ ಪೂರ ಕುಡು ಬೈ ಅವು ಒಂದು ಪೂರ ಕಂಬಳದ ಎರ್ಲೆಗ್ ಈನ ಬೋಡ ಪೂರ ಪೊರ್ಲು ಮಲ್ತ ಅಂಕುವ ನೀಂದದು ನಡಪಾದು ಪೂರ ಜನ ಉಳ್ಳೇರು 3-4 ಜನ ಉಳ್ಳೇರು ಐಕೆಂದ 4 ಜನ ಉಳ್ಳೇರು ಈಚ ತಾಡೆಲ್ಲ ಎರ್ಲೆಗ್ ಕಮ್ಮಿ ಜನ ಹತ್ರ ಯಾವ್ಜಿ ಬಾರಿ ಪೋಕ್ರಿ ದತ್ನೇ ದತ್ತ ಒಂಚೂ ಶಾಂತ ಐತೆ ಅಂಡ್ ಈ ದಪ್ಪೋಡು ದುಮ್ಮು ಮುರನಿ ಇದು ಕೋಡೆದ ಮುರನಿ ಬರ್ಪಾರ್ದಂಡ 3 ಗುಂತರೆಲ್ಲ ಬಡೊಂದಿಜ್ಜಿ ಅಡಿಗೆ ಕರ್ದಿ ಬಂದಿತ್ತಂಡು ದತ್ತ 4 ಪೆಟ್ ಹಾಕಿ ಹೋಗಿತ್ತು ಸರಿ ಆಗ್ತಾದ್ರೆ ಈರೆಗ್ಲ ಜೋರು ಮಲ್ಪೇರು ಪೂರ ಕುಟ್ಟಿ ಸಹ ಮಲ್ಪುಜಿ ಕುಟ್ಟಿ ಮಲ್ಪುಜಿ ಮಲ್ಪುಂಡು ಬೆತ್ತಗಲಿ ಮಲ್ತಕಲಿ ಮಲ್ಪುಂಡು ಕುಟ್ಟಿ ತಾಂಗನಗ್ಲೆ ಬಿಲ್ಗುಲ್ ತಾಡಂದು ಅವು ತಾಡು ನೆಚ್ಚಿ ಬಟ್ರೆ ಮುಲ್ಲಂಜಿ ಪೇಂಟಿಂಗ್ ತೋಜೊಂಡು ಅವು ಬಂಡ ಬಾರ್ಕೂರ್ ಸೈಡ್ ಒಂಜಿ 2ನೇ ಕ್ಲಾಸ್ ಹುಡುಗಿ ಎಂಕಲ್ನ ಮಲ್ಲರಾಜನ್ಲ ನೂಜಿಪಾಡಿ ಗೋಪಿ ಒಂದಿತ್ತು ಗಿಡವನ ಒಂಜಿ ಫೋಟೋ ತೆಗೆದಿತ್ತಂಡ ಯೂಟ್ಯೂಬ್ ವೈಟ ಸೇಮ್ ಅವೇನೇ ಪೇಂಟಿಂಗ್ ಮಲ್ತದ್ದು ಎಂಕ್ಲಿಕ್ ಅಂತ ಕೊಡ್ತೀನಿ ಫೋಟೋ ಎರಡನೇ ಕ್ಲಾಸ್ ಹುಡುಗಿ ಸರ್ ಮೇರೆ ಪರಿಚಯ ಮಲ್ತು ಬರ್ಲೆ ಮೇರೆ ಆಕಾಶ್ ಇರ್ಬಿಟ್ಟು ಬಂದು ದುಂಬು ಎರು ಗಿಡ ಒಂದಿತ್ತೇರು
ಅಯ್ಯಕ್ಕ ಬೂರ್ದು ಒಂಚೂರು ಇಂಜುರ್ಡ್ ಅಂಡ್ ಹಾ ಐ ಬೊಕ್ಕ ಇತ್ತೆ ಎಂಕಲ್ನ ಟೀಮ್ಡು ಎರು ಲಕ್ಕವನವ್ರು ಪಂದಂಡ ಎರು ಅಡ್ಡ ಅರ್ಥ ಉಂಡು ಅಂದ್ ಕಣ್ಣು ಹತ್ತೆ ಏರು ಲಕ್ಕ ಫ್ಲಾಗ್ ತೆರ್ಪನಾಗ ಆ ಎರುಕು ಬುಡ್ಪುನ ಎರುಕು ಹಾಕರ ಉಂಡು ಅಂಚ ಅವು ಎರು ಫ್ಲಾಗ್ ತೆರ್ತದ ಲಕಂ ಪೋಪ್ನ ದುಂಬೆ ಮೂಜಿ ನಾಲ್ ಪೆಟ್ಟು ಕೊರತಾಪುಡು ಅಪ್ಪನಾಗ ಎರು ಮಲ್ಲ ಸ್ಪೀಡ್ ಲಕಂ ಪೋಪುಡು ಅವು 0.03 0.06 ದ ಟೈಮಿಂಗ್ ಇಡ್ ಅವು ಮಸ್ತ್ ಬೆನಿಫಿಟ್ ಆಪುಡು ಅಂಚ ಅದು ಇವಾಗ ಭಾರಿ ಡಿಮಾಂಡ್ ಇತ್ತೆ ಕಂಬಳ ಕೂಟಡೆ ಎರು ಲಕ್ಕ ನೆಟ್ ಇಮನಾತ್ ಎಕ್ಸ್ಪರ್ಟ್ ಏರ್ಲೆಚ್ಚಿ ಅಂಚದ ಮಸ್ತ್ ಜನ ಈ ಸತಿ ಅಪ್ರೋಚ್ ಆತರಿಗೆ ಎನ್ನ ಟೀಮ್ ಉಳ್ಳೇರೆ ಯಾನ್ ಬಂತೆ ಎನ್ನ ಬುಡ್ದು ಬೊಕ ರಡ್ಡಿ ಜೊತೆ ಮಾತ್ರ ಎನ್ನ ಲಕ್ಕವಲೆ ಜಾಸ್ತಿ ಲಕ್ಕ ರಜ್ಜಿ ಬಂತೆ ಅಂಚಾದ ಈ ಸರ್ತಿ ಎಂಕಲ ಟೀಮ್ ಉಳ್ಳೇರು ನಾಯರ್ದ ಮಲ್ಲ ನಾಯರ್ದ ಎಲ್ಯ ಮೂಜಿ ಜೊತೆ ಇರ್ಲಕ್ಕ ನಾಯರ್ದ ಮಲ್ಲ ಪೆರಂಗಾಲ ತೂತೆ ಲಾಸ್ಟ್ ನಂದಳಿಕೆದ ಎರ್ಕಲ್ನ ಬಗ್ಗೆ ಈರನ ಮೋಕೆ ದೇವ್ರು ಬುಕ ಈರ್ದಾಯ್ತ ಬರ ಮಲ್ಪರ್ ಮೂರ್ಲೊಂದು ಮುಲೆ ಯಾನ್ ಡೈಲಿ ಬರಲಿಪ್ಪ ಇಂಜನೆ ತೂವೊಂದು ಪತ್ತೊಂದು ಇಂಜನೆ ದತ್ತೊಂದು ಲೈತಾರ ತೂಯ ದಪ್ಪೆರ್ಲ ಸೇರ್ತಾರೆ ಏನ್ಲ ಇರುವ ಅನ್ನ ಮಾಡ್ತಾನ ಪುರ ಬರ್ಪ ಅಂಚ ಪಕ್ಕನೆ ಕೆಲವು ಸರ್ತಿ ಎರು ಎಂಕ್ಲು ಪಿದೆ ಕಡದ್ ಇಪ್ಪನಾಗ ಪೂರಾ ಕೆಸರ್ ರೆಂಕಾಯನ ಎರ್ಲು ಬಾರಿ ಅಗ್ರೆಸಿವ್ ಆದಿಪ್ಪ ಒಂಚೂರು ದೊಂಬುದ ಉರಿಕ್ ಜೋರಾದಿಪ್ಪ ಬಲ್ ಬತ್ತಾರೆ ಬಿಡ್ಬಿಜ ಕೆಲವು ಎರ್ಲು ಸಂಗ್ರಂಗ ಎಲ್ಲ ಬಿಡ್ಬಿಜ ಆತ್ ಬರ್ತಾನಾಗ ನಿಮ್ಮ ಒಂಜಿ ಫೋನ್ ಮಲ್ತ್ ಬಂದ್ಕೊಂಡು ಆಕಾಶ್ ಕುಟ್ಟಿ ಒಂಚೂರು ಪೋಗ್ರಿ ಮಲ್ತೊಂದುಂಡಿಗೆ ರಾಜೆ ಬೋಲ ಅಂದ್ ಮೇ ಪಕ್ಕ ಬೈಕ್ ಬರ್ತದೆ ಇಮೆ ಅಂದ್ ಮುಟ್ಟನೆ ಇವಾಗ ಪೋಡಿಯದ ಸಂತಾನ ಅಜ್ಜಿ ಏತ ತಾಂಡ ಎದುರಿಗೆ ಬೊಪ್ಪೆ ಒಂಜಿ ಸರ್ತಿ ಒಂಜಿ ಇನ್ಸಿಡೆಂಟ್ ಆದಿತ್ತನೆ ಎಂಕಲ್ನ ಚಾಂಪಿಯನ್ ಕುಟ್ಟಿ ಜೋರೆ ಕಿದೆಟ್ಲ ಜೋರು ಪೂರ ಜೋರೆ ಐಕ್ ಮೂಕ್ ಬಲ್ ಪಾಡ್ರೆ ಪೋನಾಗ ಅವು ಜಾಯಿಂಟ್ ತತ್ತದ ಮೂಕದ ಬಲ್ ಪೂರ ಕುಲ್ಲಂಗಲ್ಲ ಓಪನ್ ಆಂಡ ಪೂರ ಮುಂಗದ ಬಲ್ ಹೆಜ್ಜಾಂಡ್ ಪತ್ತರೇನೆ ಬುಡ್ಜಿ ಇಮ್ಮ ಫೋನ್ ಮಲ್ಪ ಇಮ್ಮೆ ಇತ್ತು ಜಾಯಿನ್ ಒಡೆ ದೂರ ಹೋದಿತ್ತೆ ಬೊಕ್ಕ ಎಂಕಾಂಡ್ ಇನಿ ಅವಿನ ಆಪುನ ಇಜ್ಜಿಂದಾಂಡ್ ಕಂಟ್ರೋಲ್ ಮಲ್ಪರೆ ಮುಂಗದ ಬಲ್ ಪಾಡ್ರೆ ಆಪು ಜಿಂದ್ ಖಾಲಿ ಕಂಟೆಲ್ಲ ಬಲ್ಲ ಅಡ್ಮುಜಿ ಬಲ್ ಬಾರ್ದು ಇವ್ರು ಕಟ್ಟದಿತ್ತ ರಾತ್ರಿ ಇಡೀ ನೆಕ್ಸ್ಟ್ ಡೇ ಆಕಾಶ ಬತ್ತಿ ಬೊಕ್ಕ ಆಯ್ ಜತ್ತದ ಮುಖದ ಬಲ್ ಪಾಡ್ಬೋದು ಅಂಚ ಅಂದಂದ್ ಖಂಡಿತ ಗಿಡ ತರ ತುಂಬ ಎನ್ನೇರಲ್ಲಿ ಸುಮಾರು ಗಿಡದೆ ಬ್ಯಾಟ್ರಿ ಕೊರ್ದೆ ಶೈನ್ ಮಸ್ತ್ ಶೈನ್ ಮಸ್ತ್ ಸತ್ವ ಇದೆ ಆ ವರ್ಷ 16 ಸತಿ ಸೆಮಿಗೆ ಬೈದೆ ಸೆಮಿ ಟೀಮಿ ಬೂರ್ನು ಇವಾಗ ದೋಷ ಉಂಡೆ ಈರ್ನೊಟ್ಟಿಗೆ ಒಳ್ಳೆ ಮಸ್ತ್ ಸಪೋರ್ಟ್ ಯಾವ್ದು ರಂಚದ ಆರ್ನೊಟ್ಟಿಪ್ಪು ಕೊಂಚ ಮೊಕ್ಕೆದೇರು ಮುಲ್ಪದ ಐಟೆ ಹೆಂಗ್ ಮೋಡಿ ಎಲ್ಲ ರಾಜ ಇಲ್ಲ ಸರಿ ಅವಡ ಬಿಟ್ರೆ ಇಪ್ಪತ್ತು ಪಾತಿರ್ದು ಯಾಕಡೆ ಅಲ್ಪಲ್ಲ ಪಾತಿರ ಇತ್ತೆ ಕಿದತ್ತಲ್ಲ ಪರಿಚಯ ಮಲ್ತು ಕೊರಿಯರ್ ನಿಖಲ ಇರುತ್ತಾ ಮಾತ ಇರುತ್ತಲ್ಲ ಪರಿಚಯ ಮಲ್ತು ಕೊರಿಯರ್ ಎಂಗಳ ಚಾನೆಲ್ ಪರವಾದ ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ ಕಂಬಳ ಕ್ಷೇತ್ರ ನನಾ ದೇಶ ತಿಕ್ಕಡ್ ಬಂದ ಎಂಗಳ ಆಶೆ ಎಂಗಳ ಪಾತ್ರ ಮಸ್ತ್ ಥ್ಯಾಂಕ್ಸ್ ಬಟ್ರಿ ಓಕೆ ಸರಿ.